ಮಾತಕ್ಲಿಗ್ಲ ನಮಸ್ಕಾರ ಕಾತ್ಯಾನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೂ ವೆಲ್ಕಮ್ ಮಲ್ತೊಂದುಲ್ಲೆ ಸೊ ಯಾನ್ ನಮ್ಮಲ ಇನಿ ಯಾನ್ ನಮ್ಮನ ದೇವರಿಟ್ಟು ಒಂದ ಏನಕ್ಕಿನ ಕೊರಗಜ್ಜನ ಆದಿ ಸ್ಥಳಕ್ಕೆ ಉತ್ತಾರ ಪದವಿಗೆ ಪೋವುಂದಿಲ್ಲ ಸೊ ಎಂಕ್ಲಿತ್ತೆ ಕಲ್ಮಾಡಿ ನಿಕ್ಲೆ ಗೊತ್ತಿಪ್ಪು ಕಲ್ಮಾಡಿ ಅದು ಜಾಸ್ತಿ ಪೋಪಿನಿ ಅಲ್ಪ ಅದು ಪೋಪಿನಂದು ನೈಸೆ ಸೊ ಯಾಪಲ್ಲ ಯಾನು ಏನು ಪನ್ನಗ ಮುರಣಿ ಎಂಕಲ ಕುಟುಂಬದಿಲ್ಲ ಪೋದಿತ್ತೆ ಸೊ ಅಲ್ಪ ಯಾನು ಡ್ರೆಸ್ ಅಮ್ಮನ ತೋಜಾನಕ್ಕೆ ಎಂಕ್ ತೆಲ್ ತಂದಿತ್ತೆ ಇಂಚಂಚ ಪಂದು ಸೊ ಇನಿಯನ್ನ ಅಮ್ಮ ಏನು ಡ್ರೆಸ್ ಪಾರ್ದೆ ತೋಜಾವೆ ನಮ್ಮ ಜಯಲಕ್ಷ್ಮಿ ಉದ್ಯಾವರಡ್ದೆ ತಂದಿನ ಚಕ್ನ ಡ್ರೆಸ್ ಮಸ್ತ್ ಎಡ್ಡೆ ಉಂಡು ಬಟ್ ಎನ್ನ ಗೊತ್ತಿತ್ತು ನಿಕ್ಲೆ ನಾನು ಆಲ್ಮೋಸ್ಟ್ ಆನ್ಲೈನ್ ತಂದಿನ ಅಮ್ಮನ ಡ್ರೆಸ್ ತೋಜಾವೆ ನಿಕ್ಲೆ ಇಂಚದಿಲ್ಲ ಅಮ್ಮ ಸೊ ಒಂದೇ ಅಮ್ಮನ ಔಟ್ಫಿಟ್ ಸೊ ಒಂದು ಜಯಲಕ್ಷ್ಮಿ ಹಿಡ್ದೆ ತಂದಿನ ಏನಕ್ಕಮ್ಮ ಬಸ್ ಕೋಟಿಗಟ್ಟಲೆ ಎನ್ನ ಸೀನಿಯರ್ ನೈಟ್ ಮೇಯರ್ ಮಾತ್ರ ಎನ್ನೊಟ್ಟು ಎಡ್ಡಡಿಪ್ಪು ಆನ ಸೀನಿಯರ್ ಲೆಕ್ಕ ಇದ್ದೀರಿ ನಮ್ಮ ಸಿಸ್ಟರ್ ಫ್ರಮ್ ಮ್ಯಾನೇದರ್ ಮದರ್ ಲೆಕ್ಕಲ್ಲ ಅಂದಕ್ಕ ಒಂಜ ಊರಾತ್ ಇನಿ ತಿಕ್ಕೊಂದಿಲ್ಲ ಜೋರು ಬಾಜಿಲ ಒಂದಿತ್ತನ್ ಪಂದು ಬಡಪಟ್ಟಿ ಪೇದ ಜ್ಯೂಸ್ ಬಂದು ಜ್ಯೂಸ್ ಅಮ್ಮ ಅಮ್ಮ ಹಾಯ್ ಬಣ್ಣೆ ಈ ಜುಗಾಡ್ ಅವುಂದಾದ ಎಂಕುಲು ಬೊಕ್ಕೊಂದು ಬಸ್ ಇಟ್ಕೊಂಡು ಸುತ್ತಾರೆ ಪೋಪಿನ ಬಸ್ KSRTC ಬಸ್ 51 ನಂಬರ್ ಉಡುಪಿ ಪೋಪಿನ ಬಸ್ ಇಡು ಮಿತ್ತಾರೋಡು ಸೊ ಎಂಕುಲು ಸುರೂಟು ಉಡುಪಿದ ಪನ್ನಂಗೆ ಹೋದು ಅಲ್ಪದ ಕುಡ್ಲದ ಬಸ್ ಮಿತ್ತಾ ಇರ್ತೇವೆ KSRTC ಮತ್ತೆ ಮುಲ್ಪದ KSRTC 51 ನಂಬರ್ ನಾನು ಏರಣ ಬರ್ತಿನ ಕುಂಟು ಲಾಕ್ ಬಿಟ್ಟು ಕುತ್ತಾರದಲ್ಪ ಜತ್ತ ಅಮ್ಮ ತಲ್ಪ ಅಮ್ಮ ಇಂಚು ತುಲೆ ದೇವಸ್ಥಾನ ಉಂಡ ತುಲೆ ಪಡೆದಿನ ತುಲೆ ಅತ್ತೆ ಕಲೆ ಇಲ್ಲಿ ಕಸ ತಂದು ಹಾಕುವ ದಿವ್ಯ ಆತ್ಮಗಳಿಗೆ ಭಾವಪೂರ್ಣ ಶ್ರದ್ಧಾಂಜಲಿ. ಈ ಕಸದಂತೆ ನಿಮ್ಮ ಜೀವನವು ಆದಷ್ಟು ಬೆಳಗಲಿ. ನಮ್ಮಲ ಯಾನ್ ಕುತ್ತಾರ ಪದ ಉಪ್ಪೋದು ಬೊಕ ಮಂಗಳದೇವಿ ಪೋದು ಈ ಜಿಂಕ್ಲ ಮಲ್ಪೆ ಸ್ಟ್ರೀಟ್ ಫುಡ್ ಒಂಜಿ ಓಪನಿಂಗ್ ಉಂಡು ಐಕ್ಲ ಇದೆ ಸೊ ಐಕ್ ಪಿದಾಡ್ದೆ ಸೊ ಏನು ಬರಲ್ಲತ್ತ ಅಮ್ಮ ಬಾಯ್ ಪನ್ನಿ. ಪಕ್ಕದ ಜಿಲ್ಲೆಗಳಿಗೆ ಅದರ ಜೊತೆಗೆ ಬೇರೆ ಬೇರೆ ರಾಜ್ಯಗಳಿಗೆ ಮೀನು ಆಕ್ಷನ್ ಆಗುವ ಇನ್ನಿತ ದಿನ ಈ ಲೋಕಾರ್ಪಣೆ ಆಯ್ನಂಚಿನ ಮತ್ತೆ ಫುಡ್ ಸ್ಟ್ರೀಟ್ ಪ್ರಧಾನ ವ್ಯವಸ್ಥಾಪಕರು ಯಶೋಧ ಕೇಶವ್ ಇವರ ತುಳುನಾಡ ಧ್ವನಿ. ಯಶೋಧಕ್ಕ ಯಾಕಡೆ ಬಾರಿ ಶೋಕದ ಪಾತಿರಿದ್ದೀರಿ ಅಕಲ ಮಾತ ಕ್ಯಾಮರಾಮನ್ ತಾಂತ್ರಿಕ ಸಿಬ್ಬಂದಿ ವರ್ಗದವರಿಗೆ ಕೂಡ ನಾವು ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಸೌಂಡ್ ಟೀಮ್ ಇರ್ಬೋದು ಈವೆಂಟ್ and she got first runner up Mangalore Got Talent has performed more ಫಸ್ಟಿಗೆ ಯಶೋಧ ಆಂಟಿನೊಟ್ಟು ಪಾತಿರ್ದು ನಟ್ಟು ಪುರ ಗಮ್ಮತ್ ಪುರ ಮಲ್ತದ ಯಾನ್ ಇಲ್ಲಾಕ್ ಬರ್ತೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.